ದೀಕ್ಷಕ ಇದು పులిగజ్జి ఉన్నది అది ఉన్న మేకైకి మాత్రం ఆపిన అత బాయిదల ఎలా ఆపుండా కాదండియా ಹೌದಾ ಆಯ್ತು ಗೊತ್ತುಂಡ ಏನ ಕೋಡೆ ಅಮ್ಮ ರಾತ್ರಿ ಪಂಡೀರ್ ನಮಗ ಬೊಲ್ಬುಗು ಬೇಗ ಪಂಚಾಯತಿಗೆ ಹೋದು ಎನ್ನ ಶ್ರೀಶಕ್ತಿ ಸಂಘದ ಕಾಸು ಕಟ್ಟದು ಬಲ್ಲ ಯಾನಂಚಿನ ಬೊಲ್ಬುಗು ಬೇಗ ಲಕ್ಕಿ ಈ ಪಂಚಾಯತಿಗೆ ಹೋಗಿನ ಅರ್ಜೆಂಟ್ ಉನ್ನತಿ ಯಾನ್ ಕಾಲ್ ಗೇಟ್ ಬಂದದ್ದು ಪುರಿಗಜ್ಜಿದ ಮುಲ್ಲ ಮುಡು ಕುಯ್ದೇಕಿನಿ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪು ಮತ್ತು ನೀಮಿವೆ. My Facebook profile, my Instagram profile, my WhatsApp DP, my Aadhaar card photo. ಗೂಗಲ್ ಗಂಗಸರ ಪರ್ನೇರ್ದು ಬೊಕ್ಕ ಇಲ್ಲಲ್ದಕ್ಲೆ ವಾಸನೆ ಹರಿಯರ ಇಲ್ಲಿ ಹಂಚಿನ ಮಾಲ್ಮಿನಿ ದಾಲ ಉಂಡ Hadaka Park Herchula.